ಬ್ಯಾಕ್ ಟು ಮೈ ಚಾನಲ್ ಇದೀಸ್ ಲೈಫ್ ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ಇನಿ ಲಾಗ್ ಸ್ಟಾರ್ಟ್ ಮಾಡ್ಬಿಡಾಂಡು ಸಂಡೇ ಈವ್ನಿಂಗ್ ಇತ್ತೆ 7 o'clock ಆಂಡು ಇನಿ ಏನು ಲಾಗ್ ಸ್ಟಾರ್ಟ್ ಮಾಡ್ಬಾರೆ ಕಾರಣ ಅದನ್ನ ಇಂಕ ಪಾರ್ಸೆಲ್ ಬೈದನು ಇಂಡಿಯಾದ್ದು ಆ್ಯಕ್ಚುಲಿ ನಾನು ಎಲ್ಲೇ ಪೋಪ್ ನಡೀತೆ ಕಲೆಕ್ಟ್ ಮಾಡ್ಬಾರೆ ಏನು ಪಾರ್ಸೆಲ್ ಮತ್ತು ಎಲ್ಲೇ ಪೋಪ್ ನಡೀತೆ ಎಲ್ಲೇದೋ ಲಾಗ್ ಬೇತೇನೆ ಬರ್ಕೊಂಡು ಮೇ ಬಿ ಅವು ಈ ವೀಕ್ ನೆಕ್ಸ್ಟ್ ವೀಕ್ ಸ್ಯಾಟರ್ಡೇ ಈಜಿನ ಸಂಡೇ ಮಿನಿ ಬರು ಸೊ ಐದು ದುಂಬುದೊಂಜಿ ಲಾಗ್ ಉಂಡು ಅವು ಇತ್ತೇನು ಎಲ್ಲೇ ಅಪ್ಲೋಡ್ ಮಾಡ್ಪ ಎಲ್ಲೇ ಪಂಡ ಮಂಡೇ ಅಪ್ಲೋಡ್ ಮಾಡ್ಪ ಐದು ಬೊಕ್ಕದ ಒಂಜಿ ಲಾಗ್ ಬರ್ಪುಂಡು ಅವು ಬೇತೆ ಪಾರ್ಸೆಲ್ದ ಲಾಗ್ ಬೊಕ್ಕ ಬರ್ಪುಡು ಬೊಕ್ಕದಾದ ಪಂಡ ಇನಿ ಅನ್ಪೋದೆ ನನ್ನ ಹಸ್ಬೆಂಡ್ ಪೋಯರೈತೆ ನನ್ನ ಫ್ರೆಂಡ್ ಇಲ್ಲ ಸೊ ಅಲ್ಪಡ್ದೇನು ಈ ಪಾರ್ಸೆಲ್ ಮಾತಿತ್ತೆ ಪತ್ತೊಂಬೈದೆ ಸೊ ನಿಕ್ಲಿಗೆ ಅಂದಾದ ಮಾತು ಪಾರ್ಸೆಲ್ ಪತ್ತೊಂಬೈದೆ ಹಿಂಗೆ ತಿಕ್ಕದನ್ನು ಪಂದ್ಯ ನಿಕ್ಲಿಗಿತ್ತೆ ತೋರಿಸ್ಪ ಸೊ ನಿಕ್ಲಿಗಿತ್ತೆ ವೀಡಿಯೋ ತೋರಿಸ್ಕೊಂಡು ಹೋಗ್ತೆ ದಾದ ಮಾತು ಹಿಂಗೆ ಕಡೆ ಬಿಡ್ದೆ ಆ್ಯಕ್ಚುಲಿ ದಾದ ಪಂಡ ಏನು ಜಾಸ್ತಿ ಪಾರ್ಸೆಲ್ ನಾನು ಇತ್ತನ ಇಂಡಿಯಾದೇ ಕನ್ಕೊಂಡೆ ಮುಲ್ಪ ಮಸ್ತ್ ಕಾಸ್ಟ್ಲಿ ಸೊ ಎಂತ ಮುಲ್ಪ ನಿಕ್ಲಿಗೆ ಅಂತ ತೋಷ್ಪಾವನ್ ಬೋಪೆ ಒಂಜಿ ಫಸ್ಟ್ಗೆ ನನ್ನ ಗನ್ವೀರ್ನ ಏನು ಖಾಲಿ ಗನ್ವೀರ್ನ ಡ್ರೆಸ್ ಮಾತ್ರ ಹೆಂಗೆ ಕನ್ಪಾದೀನಿ ಬರ್ಡೇಗೆ ಒಂದು ಡ್ರೆಸ್ ಕನ್ಪಾದೀನಿ ಸೊ ಇಂದು ಪ್ಯಾಂಟ್ ಇಂದು ಪೈರನ್ನಲ್ಲ ಕಾಯಿಗೆ ಕನ್ಪಾದಿನ ಓಕೆ ನೆಕ್ಸ್ಟ್ ಇಂದು ಇನ್ನೇನು ಬಾಬಿ ಕಡ್ಕೊಡ್ತೀನಿ ಹಾಕೊಂಡು ಸರ್ ಹಿಂಗೆ ಸರ್ಪ್ರೈಸ್ ಉಂಟು ಬಂದಿದ್ದೀರಿ ಸೊ ಇಂದು ಆದಿಪ್ಪು ಥ್ಯಾಂಕ್ ಯು ಸೋ ಮಚ್ ಬಾಬಿ ಎಕ್ಸ್ಪೆಕ್ಟ್ ಮಂತಿದ್ದೆ ನಾನು ಕಡಪುಡೋರು ಬಂದು ಸೊ ಇಂದು ಕಡಪುಡ್ನಾರು ಥ್ಯಾಂಕ್ ಯು ಸೋ ಮಚ್ ಮಮ್ಮಿ ಇತ್ತು ನಾ ಮಮ್ಮಿ ಕಡಪುಡ್ದೇವು ರೇಪಲ್ಲ ಇಂಚ ಬಾಬಿ ಹಿಂಗೆ ಕಡಪುಡ್ನ ಮಮ್ಮಿನ ನನ್ನ ಪಾಪುಂಡು ರೇಪಂಡ ಆರು ಒಂಜಿ ದಾದ ಪನ್ಪೇರು ದಾಲ ಪನಂದೆ ಕಡಪುಡು ತಿನ್ಪಂಡ ಆರು ಹೊಡ್ತಿ ಅಲ್ಪ ಅಲ್ಲಿಗೆ ಅನ್ಸಿಜ್ಜಿರು ಇನ್ನೊಂದು ಪುನಃ ಮಾತು ಆ ರೊಟ್ಟಿ ಹೆಂಗೆ ಕಡ್ಬಿಡು ಕೇನಂದು ಹೆಂಗೆ ಖಾರೇ ಒಂದು ಇದಕ್ಕೊಂಡು ಮಮ್ಮಿ ಮಾತು ಮಾತ್ರೆಗೆ ಅಂಚೇನಿ ಅಮ್ಮನ ಫ್ಲೇಪು ಮಂಡಲ ಸ್ಪೆಷಲಿ ಸೊ ಈ ಸರ್ತಿ ಬಾಬಿ ಕಡ್ಬಿಡ್ದೇರು ಮಮ್ಮಿ ಇಜ್ಜೇರು ಬಟ್ ಬಾಬಿ ಕಡ್ಬಿಡ್ದೇರು ಥ್ಯಾಂಕ್ ಯು ಸೋ ಮಚ್ ಸೊ ನೆಕ್ಸ್ಟ್ ಇಂದೆನ್ನ ಪ್ಯಾಂಟ್ ಇಂದು ಏನು ಡ್ರೆಸ್ ಮುಲ್ಪ ಇತ್ತು ದಾದ ಪಂಡ ಲಾಸ್ಟ್ ಟೈಮ್ ಏನು ಎಡೆ ಬನ್ನಾಗ ಅಮಸರ ಬಿದ್ದಾದೀನಿ ಪ್ಯಾಕಿಂಗ್ ಮಾತ ಇನ್ನು ಪ್ಯಾಕಿಂಗ್ ಮಾತ ಇಂಕ್ಲ ಆಲ್ಮೋಸ್ಟ್ 6 to 7 ಲಗೇಜಸ್ ಇತ್ತು ನಾವೇನು ಮಾತ ಯಾನೇ ಪ್ಯಾಕ್ ಮಾಡ್ತಿದ್ನಿ ದಾಯ್ಕೆ ಪಂಡ ಇನ್ನು ಕಾಸ್ಮೆಟಿಕ್ಸ್ ಮಾತ ಕನ ಇರುತ್ತೆ ಸೊ ಏನು ಹಸ್ಬೆಂಡ್ಗೋ ಪ್ಯಾಕ್ ಮಾಡ್ತಾರೆ ಅವ್ನು ಚಂದ ಪಂಡ ಒಲ್ಪದ ದೀಪುಂದರೆ ಗೊತ್ತಾ ಅವ್ನು ಚಂದ ಸೊ 7 ಬ್ಯಾಗ್ಲ ಯಾನೇ ಪ್ಯಾಕ್ ಮಾಡ್ತಿದ್ನಿ ಸೊ ಒಂಜಿ ಬ್ಯಾಗ್ ಅಂತೂ ಮನದನಿ ಕಾಂಡೆ ಪ್ಯಾಕ್ ಮಾಡ್ತಿದ್ನಲ್ಲ ಉಂಡು ಅವು ಮನದನಿ ಕಾಂಡೆ 7 ಆ ಜರಿಕದನ್ನ ಏನು ಅಣ್ಣ ಕಾಲ್ ಮಂದಿಗೆ ಲಗೇಜ್ ಒಂಜಿ ಶಾರ್ಟೇಜ್ ಆತಿದ್ದು ಸೊ ಆಡಕ್ಕೆಂಡ ಎಜ್ಜಿ ಪಂಡೆ ಬೊಕ್ಕ ಕೂಡ ಏನು ಬಾಡ್ತೆ ಮುಂದಿಲ್ಲ ಅಲ್ಪ ಅರೆ ಕಾಲ್ ಮಂದು ತಕ್ಕಲಿಲ್ಲ ಇಲ್ಲದಿದ್ರು ಒಂಜಿ ಅಂಗಡಿ ಉಂಡು ಅಲ್ಪ ಉಂಡಕ್ಕೆಂದು ಆರಕ್ಲಕ್ಕೆಂದು ಉಂಡು ಪಂದು ಎನ್ನ ಹಸ್ಬೆಂಡ್ ನಡಿ ಕಡುಪುಡ್ದು ಅಲ್ಪಡ್ದು ಕೂಡ 19 7:15 ಗಂಚ ಕೂಡ ಐಕೋ ಬುಲ್ದೆ ನಾವೇನು ಫುಲ್ಲು ಪ್ಯಾಕ್ ಮಾಡ್ತದ್ದು ಮಸ್ತ್ ಅಂಚಿಂಜಾದಿತ್ತು ಆಯ್ತು ಬೊಕ್ಕ ಬ್ರೇಕ್ಫಾಸ್ಟ್ ರೆಡಿ ಮಾಡ್ಕೊಂಡು ಬಾಳೆಹಣ್ಣು ಪಿದಡ್ನ ಬಾಲೆಗೆ ತಿನ್ಪ ನನಗೆ 1 hour ಬೋಡು ಮಸ್ತ್ ಅಂಚಿಂಚಾದ ಸೊ ಕೆಲವು ಮತ್ತೆ ಡ್ರೆಸ್ ಏನು ಅಲ್ಪನೇ ಬುಡ್ದು ಬೈದೆ ನಾನು ನೆಕ್ಸ್ಟ್ ಅಲ್ಲಿ ಓದ್ತದ್ದು ಓಡು ಸ್ವಲ್ಪ ಇಂಚಿನದ ಅದನ್ನು ಬಂದು ಸೊ ಹಿಂದೆ ನಾನು ಬಾಬಿಡೆ ಪಂಡೆದ್ದು ಇದು ಬಿಡ್ಲೆ ಅಂದು ನೆಕ್ಸ್ಟ್ ಇಂದುಲ ಯಾನೇ ಪಂತೀನಿ ಅಲ್ಪ ಫೋನಾಗ ಬಾಬಿ ವೀಡಿಯೋ ಕಾಲ್ ಮಾಡ್ಕೊಂಡು ಒಂದು ಶರ್ಟ್ ತೊಂದರೆ ಬಂದಿತ್ತೆ ಬಾಲೆಗಿಂದು ಜೀನ್ಸ್ ಶರ್ಟ್ ದಯಪಂಡ ಅವೇ ಆ ಪೈರಂಡ ಇಡೀ ದಿನ ಇರ್ತಾರೆ ಆಪುಜಿ ಬಾಲೆಗೆ ಮಸ್ತ್ ಸೆಕೆ ಅಪ್ಪನಾಗ ಒಂಚೂರು ಪೊರ್ತು ಕೇಕ್ ಕಟ್ಟಿಂಗ್ ಮಂತ ಆಗ್ಬೇಕು ಅವೇಂದದ್ದು ಅನ್ಗ ಪಂದು ಇಂದು ಮಾತ ಬಾಬಿ ಕಡಪುಡ್ದಿನ ಬೇಲೆ ಇದು ಮಾತ ಕಡಪುಡು ಇಂದುಲ ಬಾಬಿ ಕಡಪುಡ್ದಿನ ಹೆಂಗೆ ಅಪ್ಪನು ಬೇತೆ ಬಾಬಿಯ ಕಡಪುಡ್ದಿನಿ ಎನ್ನ ಪ್ರಕಾರ ಥ್ಯಾಂಕ್ ಯು ಸೋ ಮಚ್ ಬಾಬಿ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಇಷ್ಟ ನನಗಿಂದು ಕಲರ್ ಹೆಂಗೆ ಮಸ್ತ್ ಇಷ್ಟ ಆ್ಯಂಡ್ ಮೆಟೀರಿಯಲ್ ಆತುಲೆ ನಿಂಗೆ ತೂವನಿಪರು ಮಸ್ತ್ ಶೋಕೊಂಡು ಮೆಟೀರಿಯಲ್ ಜೋಕ್ಲಿಗೆ ಮಾತಾಡ್ದೆ ಹಿಂಗೆ ಹಾಕೊಂಡು ಬಾಲಿಗೆ ಒಂಚೂರು ಮಲ್ಲಾವು ಆಂಡ ಮಲ್ಲೆತ್ತು ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಪಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಕಡಪುಡ್ದೇರಿ ಸರ್ತಿ ಬಾಬಿ ಹೆಂಗೆ ಇಂದು ಪ್ಯಾಂಟ್ ಒಂಚೂರು ಮಲ್ಲ ಆ ಒಂದು ಹಾಕೊಂಡು ಈಗ ನೆಕ್ಸ್ಟ್ ಇಯರ್ಗೆ ಅವಿಂದು 5 ವರ್ಷಕ್ಕೆ ఆయన దాదాపు పడ ఆయన ఏజ్దే తెత్తుండ ಆಗಿತ್ತು 4 years తెత్తుంಡ ಆಗ ಪ್ಯಾಂಟ್ ಉದ್ದ ಮಾತ್ರ ಕರೆಕ್ಟ್ ಹಾಕೊಂಡು ಬಟ್ ಲೂಸ್ ಹಾಕೊಂಡಂಗೆ ಮೂಜಿ ವರ್ಷದ ತೆತ್ತೊಂಡ ಮೂಜಿಯಾರ ವರ್ಷದ ತೆತ್ತೊಂಡ ಫಿಟ್ಟಿಂಗ್ ಮಾತ್ರ ಕರೆಕ್ಟ್ ಹಾಕೊಂಡು ಬಟ್ ಪ್ಯಾಂಟ್ ಬುದ್ಧಿ ಹಾಕೊಂಡು ನಾನು ಅಂಚೆ ಹಾಕೊಂಡು ಸೊ ಎಲ್ಲ ಕಡ್ಬಿಡ್ದೇರಿ ಇಂದು ಲಾರೆ ಹಿಂಗ್ಲ ಬಾಬಿ ಕಡ್ಬಿಡ್ತೀನ ಇದು ಕಡ್ಬಿಡ್ದಾರ ಬಾಬಿ ಇದನ್ನು ಇಲ್ಲ ಬಾಬಿ ಕಡ್ಬಿಡ್ತೀನಿ ಥ್ಯಾಂಕ್ ಯು ಸೋ ಮಚ್ ಬಾಬಿ ಹೆಂಗೆ ಗೊತ್ತಿದ್ದು ಏರ್ ಕಡ್ಬಿಡ್ತೀನಿ ಬಟ್ ಹೆಂಗೆ ಹಾಕೊಂಡು ಬಾಬಿ ಕಡ್ಬಿಡ್ತೀನಿ ಅಂತ ಹೆಂಗೆ ಹಾಕೊಂಡು ಹೆಂಗೆ ಏರ್ ಕಡ್ಬಿಡ್ದೆ ಬಾಬಿ ಅಣ್ಣ ಬಾಬಿ
ಬಟ್ ಬೇತೇರನ್ನು ಕಡ್ಬಿಡ್ದು ಥ್ಯಾಂಕ್ ಯು ಸೋ ಮಚ್ ನಾನೆಲ್ಲ ಕೇನು ವೈಂದು ಏರ್ ಕಡ್ಬಿಡ್ದಿನಿಂದು ಎನ್ನ ಪ್ರಕಾರ ಬಾಬಿಯಿಂದ ಹಾಕೊಂಡು ಪೊಕ್ಕ ಗೊತ್ತಿಜೆಂಕ ಇತ್ತ ಪ್ಯಾಂಟಿಂದು ಬ್ಲೂ ಕಲರ್ ಎಂಕ್ ಬಾಲ್ಯದ ಮೆನ ಬಾಲ್ಯಗಾರ ಅಂಗಿ ಕಡ್ಬಿಡೋರು ನಿಂಗೆ ಡೌಟ್ ಇತ್ತು ದಯಕ್ ಪಂಡ ಲಾಸ್ಟ್ ಟೈಮ್ ಅವ್ರು ಎಂಕ್ ವಾಟ್ಸಪ್ ಒಂಜಿ ಪೊಣ್ಣು ಬಾಲ್ಯದ ಒಂಜಿ ಫೋಟೋ ಕಡ್ಬಿಡ್ತಿರ್ತಾರೆ ಒಂಜಿ ಅಂಗಡಿ ಪೋತೀನಿ ಅಲ್ಪ ಪೊಣ್ಣು ಬಾಲ್ಯದ ಒಂಜಿ ಫೋಟೋ ಕಡ್ಬಿಡ್ತಿರ್ತಾರೆ ಅಪ್ಪಗೆ ಹೆಂಗೆ ಕೇಂದಿತ್ತಾಡ ಈರ್ದ ಆಡ್ ಪೋತೀನಿ ಸೊ ಅರ್ಪಂದಿದ್ದೆ ಹಿಂಗೆ ಅದನ್ನ ಬೇಲುಂಡು ಸೊ ಹೆಂಗೆ ಅಪ್ಪ ಒಂಚೂರು ಡೌಟ್ ಆದಿತ್ತು ಮೇರೆ ಬಾಲ್ಯದ ಅದನ್ನ ಡ್ರೆಸ್ ಕಡ್ಬಿಡೋದಿಲ್ಲ ದಯಪಂಡ ಪೊಕ್ಕಡೆ ಎಲ್ಲ ಪೋಪುಜೇರು ಎನ್ನ ಡ್ಯಾಡಿನೊಟ್ಟಿಗೆ ಹೋಗ್ತೀನಿ ಎನ್ನ ಮಮ್ಮಿ ತುಂಬ ಅವಲೇದ ತೊಗೊಂತೀನಿ ಮಮ್ಮಿನ ಲಾಸ್ಟ್ ಗಿಫ್ಟ್ ಎನ್ನ ಬಾಲ್ಯಗೆ ಜನವರಿಡದನ್ನ ಬತ್ತಿತ್ತೇರು ಸೊ ಅಕ್ಕಲ್ನ ಮಮ್ಮಿ ಮಸ್ತ್ ಡ್ರೆಸ್ ಕಡ್ಬಿಡ್ತಿರು ಬಾಲ್ಯಗೆ 2ನೇ ವರ್ಷದೇಕ್ ಆಗ ಒಂಜಿ ಬರ್ಡೇಗನ್ ಪಾಡ ಡ್ರೆಸ್ ಕಡ್ಬಿಡ್ತಿರು ಬೊಕ್ಕ ಇಂಚೆ ಇಲ್ಲಡ್ ಪಾಡ ಮಸ್ತ್ ಶಾರ್ಟ್ಸ್ ಮತ್ತು ಮಸ್ತ್ ಕಡ್ಬಿಡ್ತಿರು ಬೊಕ್ಕ ಒಂಜಿ ವೈಟ್ ಆ್ಯಂಡ್ ಗ್ರೀನ್ ಕಲರ್ ಕಡ್ಬಿಡ್ತಿರು ಆಗ ಬಾಲ್ಯಗೆ ಅವಿತ ಫೋಟೋಸ್ ಇತ್ತು ನನಗೆ ಇತ್ತ ಮಿತ್ತು ಪಾಡು ಆ್ಯನ್ ಮಮ್ಮಿ ಕಡ್ಬಿಡ್ದು ನಂಚಿನ ಡ್ರೆಸ್ ರೆಡ್ ಕಡ್ಬಿಡ್ದೆ ಆಯ್ತು ರೆಡ್ಲಿ ಹೆಂಗಿದೆ ಫೋಟೋ ಇತ್ತು ನನಗೆ ಇತ್ತು ಮುಖ ಮಿತ್ತ ಡಿಸ್ಪ್ಲೇ ಪಾಡುವೆ ಸೊ ಅವು ಕಡ್ಬಿಡಿದೆ ಅವೇ ಅಂಗಡಿಗೆ ಬೇರೆ ಹೋಗ್ತೀನಿ ಡ್ಯಾಡಿ ಏನಲ್ಲಿ ಎತ್ತ ಹೋಯ್ನಿ ಇಂದು ಇಂದದ ಇಂದು ಸೀಡ್ಸ್ ಮುಲ್ತ ಒಯ್ತ ಮಾತ ಪಂಡ ಯಾನು ತೌತೆದೆಲ್ಲ ಕೊಂಚ ಒಯ್ತನ ಕಡಪುಡ್ದಿನಾರು ಯಾನೋ ಪಂದಿದ್ದೆ ದಯಪಡ ಮುಲ್ಪೆಂಗ್ಲೆ ತಿಕ್ಕುಜಿ ತರಕಾರಿ ಮತ್ತು ಹುಲ್ಲು ಜಾಸ್ತಿ ತಿಕ್ಕುಜಿ ಮುಲ್ಪ ಒಂಜಿ ಭಜನೆಗೆ ಬದನೆ ಪಂಪ್ಕಿನ್ ಬೊಕ್ಕ ತೆಕ್ಕರೆ ಕ್ಯಾಬೇಜ್ ಪೀರೆ ಈತೆ ತಿಕ್ಕೊನು ಸೊ ಇಂದು ತೌತೆತನ ಅಟ್ಲೀಸ್ಟ್ ನಮಕ್ ಆ ಬಟಾಟೆ ಎಲ್ಲ ತಿಕ್ಕೊಂಡು ತೌತೆತನ ಅಟ್ಲೀಸ್ಟ್ ತೌತೆ ಪದಂಗಿ ಮನ್ಪೋಲಿ ಅತಂಚದ ಅದನ್ನೆಲ್ಲ ಒಂಜಿ ಮಿಕ್ಸ್ ಮಂತಾಂಡಲ್ಲಿ ಮನ್ಪೋಲಿ ಈಜಿನ ಮಾತೆಕ್ಲೆ ಯಾನು ಬಟಾಣಿ ಬಟಾಟೆ ಕಡಲೆ ಬಟಾಟೆ ಇಂಚಿನ ಮನ್ಪೋಡು ಪದಂಗಿ ಮಶ್ರೂಮ್ ಥ್ಯಾಂಕ್ ಯು ಸೋ ಮಚ್ ಇಂಡಿಯಾನೇ ಮಸ್ತ್ ನಾಡು ಅಂತೀನಿ ತಿಕ್ಕೊಂದಿಜನ್ನು ಮುರಣೊಂದು ತಿಕ್ಕಣೆ ಹಿಂಗೆ ವೈಟ್ ಸಾಕ್ಸ್ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಇಂದು ಸ್ವಾತಿ ಕಣ ಇದ್ದೀನಿ ಥ್ಯಾಂಕ್ ಯು ಸೋ ಮಚ್ ಶೇವಡ ಮಸ್ತೇನ ಫೇವ್ರೇಟ್ ನಾನು ಏಪಲ್ಲ ಏರಣ ಗುಜರಾತ್ ಪೂಪರ್ ಬಣ್ಣಿಂಗ್ ಅವೇನು ಕನ್ಲೆ ಅಂತ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸ್ವಾತಿ ಇಂಡಿಯಾನ್ ಆನ್ಲೈನ್ ಆರ್ಡರ್ ಮಾಡ್ತೀನಿ ಅಂಚಿನ ಡ್ರೆಸ್ ಅಲ್ಲಿ ಕನ್ನ ಇದ್ದೀನಿ ಇಂದು ಇನ್ನರ್ ಪಾಡ್ರೆ ಇದೇ ನಾನು ಪಾಡು ಜೀತ ಪಾಡು ತೋಚ್ಪಾವುಜಿ ನೆಕ್ಸ್ಟ್ ಯಾನ್ ಏಪ ಪಾಡು ಅಪ್ಪ ನನ್ಕ್ಲಿಗೆ ಯಾನ್ ತೋಚ್ಪಾವೆ ಸೊ ಇಂದೊಂಜಿ ಇನ್ನೊಂಜಿ ಮುರಣಿ ನಿಕ್ಲಿಗೆ ರೆಡ್ ಕಲರ್ ತೋಚ್ಬರಿತ್ತೆ ಐಟೆ ಇಂದು ಬ್ಲ್ಯಾಕ್ ಇಂಡಿಯಾನ್ ಆನ್ಲೈನ್ ಆರ್ಡರ್ ಮಾಡ್ತೀನಿ ಓಕೆ ನಿಂಜ ಇನ್ನೊಂಜಿ ಇಂದುಲ ಶೋಕುಂಡು ಸೊ ನಿಂಜ ನೆತ್ತ ಉಲೈ ಇಂದು ಸೊ ಐಕೋಸ್ಕರ ವಿಂದೆ ತೋನಿ ಉಡನ್ ಸಾಕ್ಸ್ ಬಾಬಿ ರೆಡ್ ಸಾಕ್ಸ್ ಕಡ್ಕೊಡ್ತೀರಿ ಇಂದು ಯಾನು ಪಂಜಾಬ್ ಕನ್ಪದ್ದಿ ನಂಚಿನ ಸೂಟ್ ಪಂಜಾಬಿ ಸೂಟ್ ಈಗ ಮಸ್ತ್ ಇಷ್ಟ ಸೊ ಹನಿಬಾಯಿ ಪೋದಿತ್ತೀರಿ ಸೊ ಅಲ್ಪ ಅಕ್ಲಲ್ಪ ಶೋಕ್ ತಿಕ್ಕೊಂಡು ಹೆಂಗೆ ಗೊತ್ತಿದ್ದು ಸೊ ಏನಾರ ಫಸ್ಟೇ ಬಂದಿದ್ದೆ ಹಿಂಗೆ ಕನ್ಲಿ ಪ್ಲೀಸ್ ಬಂದು ಸೊ ಆರೆಂಕ್ ಕನ್ಪದ್ನಾರ ನನ್ನ ಫ್ರೆಂಡ್ ಏನ ನಂಬರ್ ಕೊಡ್ದು ಏನಕ್ಕೆಲ್ಲ ಕಾಂಟ್ಯಾಕ್ಟ್ ಆದ ಹೆಂಗೆ ಕನ್ಪದ್ ಮಂಚೆ ಥ್ಯಾಂಕ್ ಯು ಸೋ ಮಚ್ ಹನಿಬಾಯಿ ಥ್ಯಾಂಕ್ ಯು ಸೋ ಮಚ್ ನೆಕ್ಸ್ಟ್ ಏನಿಕ್ಲೆ ಪಂಜಾಬ್ ಸೂಟ್ ಪಂಡೆ ಪಂಜಾಬ್ ಕನ್ನ ಇದನ್ನ ಅವೇ ನಿಕ್ಲೆಗ್ ತೋಷ್ ಪಾವ್ರೆ ಟಾಪ್ ಓಕೆ ಇಂದು ಟಾಪ್ ಯಾನು ವೀಡಿಯೋ ಇನ್ನೊಂಚೂರು ಮಲ್ಲ ಹಾಕೊಂಡು ಹೆಂಗೆ ಹಾಕೊಂಡು ಲೂಸ್ ಆವೆಂಕ್ ಟೈಟ್ ಮಾಡ್ಕೊಡಕ್ಕೆ ಮುಂದೆ ಪಂಡಿತ್ ಯಾನು ಇಜ್ಜಿ ಸೊ ಇಂದು ಟಾಪ್ ಏನ ಐಕ್ ಥರ ಪೇಸ್ಟಲ್ ಕಲರ್ ಅಂತ ತೊಂದರೆ ಬಂದಿತ್ತೀನಿ ಅಡ ಬೊಕ್ಕ ಇಂದು ಪ್ಯಾಂಟ್ ಬೊಕ್ಕ ಐಕ್ ಸೇಮ್ ದುಪ್ಪಟ್ಟ ಇಂಚೋಂಡ ಹ್ಯಾಂಗಿಂಗ್ ದುಪ್ಪಟ್ಟ ಸೊ ಇಂದು ಆಯ್ತು ಬೊಕ್ಕ ನೆಕ್ಸ್ಟ್ ಇನ್ನು ಮಸ್ತ್ ಶೋ ಕಲರ್ ರೇರ್ ಕಲರ್ ಇಂದು ತಿಕ್ಕುನೇ ಜೇರೆಗ್ಲ ತಿಕ್ಕೋದಿ ಸೊ ಅವೇ ನಾನು ಇಂದು ಕಲರ್ ಶೋಕು ಮಸ್ತ್ ಶೋಕು ನೀನು ಮಾತ್ರ ಇಂದು ಕಲರ್ ಇಂಚೋಂಡು ಇಂದು ಟಾಪ್ ಇಂದು ಆಯ್ತು ದುಪ್ಪಟ್ಟ ಪ್ರಿಂಟೆಡ್ ಆಯ್ತು ಪ್ಯಾಂಟ್ ಸೇಮ್ ಪ್ಯಾಂಟ್ ಇದು ಪ್ಲೇನ್ ಪ್ಯಾಂಟ್ ಸೊ ಇಂದ ನಾನು ಓಪನ್ ಮಾಡ್ಬೇಕು ಹೋಗುಜಿ ಇಂದು ನಾನು ಇತ್ತೆ ಸ್ಟಿಚ್ ಮನ್ಪೆಲ್ಲ ಹೋಗುಜಿ ಇಂದ ಯಾಕಂದ್ರೆ ಹಾಳು ಹಾಕೊಂಡು ಕಡೆ ಇಂಡಿಯಾ ಫೋನ್ನ ಸ್ಟಿಚ್ ಮನ್ಪೆ ಇದರಿಂದ ಅದ ನಮ್ಮ ಪಂಚಿನ ಫಂಕ್ಷನ್ ಇತ್ತು ನಾನು ಸ್ಟಿಚ್ ಮನ್ಪೆ ಇದು ನಾನು ಸ್ಟಿಚ್ ಮಾಡ್ತಾರೆ ಹೋಗುಜಿ ಕಡೆ ಮಂತ್ ಬೊಕ್ಕು ಇಂದು ಬಾಲೆಗ್ ಟ್ಯಾಬ್ಲೆಟ್
ಆಗ ಬರ ಟ್ಯಾಬ್ ತೊಂದಿನಿ ನಾನಿದು ಮುಲ್ಪ ಸ್ಲೇಟ್ ತಿಕ್ಕುಜಿ ಆಗ ಬೊಕ್ಕ ಮುಲ್ಪ ಕಾಪಿ ರೈಟ್ ಬರ ಎಲ್ಲ ಬುಕ್ಕು ತಿಕ್ಕುಜಿ ಮುಲ್ಪ ಸೊ ಅದಕ್ಕೋಸ್ಕರ ನಾನು ಇನ್ನೇನು ತೆತ್ತೋನಿ ಬಾಲೆ ಶೋಕುಣಿತ ಆಯಿತು ತಗೊಂಡಿರ್ತೆ ಬರೇ ಸ್ಟಾರ್ಟ್ ಮಾಡಿರ್ತೆ ನಾನು ಎಲ್ಲೇ ತುಕ ಎಲ್ಲೇಜಿ ನಾನು ಎಕ್ಸಾಮ್ ಟೈಮ್ ಮಾತ್ರ ಕೊರಲಿನೇನು ಸೊ ಇಂದು ನಾನು ಆನ್ಲೈನ್ ಆರ್ಡರ್ ಮಾಡ್ಪಾಲಿನಿ ಸೊ ಈತೇನು ఒక 2-3 మీరు బుక్స్ పాతం అయిదారు అవి నేను ఆరಲ್ಪ 6 ಓದೀತಾರೆ ಇಂಕ ಗೊತ್ತಿಲ್ಲ ಸೊ ಈತ್ ಇಂಕ್ ಓಕೆ ಈತ್ ಇಂಕ್ ಪಾರ್ಸೆಲ್ ಇಂಡಿಯರ್ದು ಬೈದಿನ ಸೊ నేను ಮಾತ ಥ್ಯಾಂಕ್ ಯು ಸೋ ಮಚ್ ಬಾಬಿ ಈತ್ ಮಾತ ಟೈಮ್ ದೇತುನಾರು ಬರ್ಪುನೆ ಪಾಪ 6:30 ಅಪ್ಪನ ಬೇಲಿರ್ದು ಬನ್ನಾಗ ಬೊಕ್ಕ ಏನು ಪಣ್ಣೆ ಕೂಡ ಆನಿ ಮನದನೇ ಪೋತೀರಿ ಎಂಪೋದು ಕನ್ಪೆ ಬಾಬಿ ಬಂದು ಆ ಮನದನೇ ಪೋತೀರಿ ಪಾಪ ಬಚ್ಚಿನಲ್ಲ ಅಣ್ಣೆಲ್ಲ ಬಾಬಿಲ ಪೋದು ಇನ್ನು ಮಾತ ಡ್ರೆಸ್ ದೇತೊಂದು ಪಾಪ ಅಣ್ಣೆಲ್ಲ ಪಾರ್ಸೆಲ್ ಮಾತ ಬಂದಿದೆ ಆಯ್ನಾತ್ ಬೇಗ ಸೊ ಥ್ಯಾಂಕ್ ಯು ಸೋ ಮಚ್ ರಜ್ಜನ್ ಹಾಕ್ಲಿ ಇನ್ನು ಮಾತ ಬೇಲೆ ನಮ್ಮ ಮಮ್ಮಿನ ಬೇಲೆ ಸೊ ಈತ್ ಮಾತ ಹೆಂಗಿನ ಮಂತಿನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಐ ಲವ್ ಯು ಆಲ್ವೇಸ್ ಇಂಚೆನೇ ಒಟ್ಟಿಗೆ ಪುಲೇಪಾಗ್ಲ ನನ್ನದಾದ ಒಂದು ಫೋನ್ ಅದೇ ಸೊ ಇನ್ನಿತ್ತ ಲಾಗ್ ನಾನು ಎಡೆಗೆ ಎಂಡ್ ಮಂತಂದಿಲ್ಲ ಈ ಲಾಗ್ ಏರೆಗೆ ಮತ್ತೆ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬೊಕ್ಕ ಸಪೋರ್ಟ್ ಮನ್ಪ್ಲೆ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಲೆ ಬೊಕ್ಕ ಸೈಡ್ ಇತ್ತು ಬೆಲ್ ಐಕಾನ್ ಲೈನ್ ಮನ್ಪ್ಲೆ ಅವಾಗ ಸೊ ಏನೇಪ ಮತ್ತೆ ನಿಕ್ಲೆ ಹೊಸ ಹೊಸ ವೀಡಿಯೋ ಮಾಡಿ ನಿಕ್ಲೆ ಫಸ್ಟ್ ತಿಕ್ಕುಡು ನನ್ನದಾದ ಬಂದ್ಪುನು ಓಕೆ ಲೈಕ್ ಬೇಗ ಬೇಗ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಆಯ್ನತ್ ಬೇಗ ಬಾಯ್ ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇನಿ ಮಂಡೇ ನಾನು ಇಂಕೊಂಜಿ ವಿಷಯದಾದ ಪಂಡಿತನ ಪಂಡ ಹಿಂಗೆ ಪಿದೆ ಬಾರೋಣ ಅವತ್ತು ವಿಷಯ ಇನ್ನು ಡ್ರೆಸ್ ಅವು ರೆಡ್ ಕಡ್ಪುಂಡು ಒಂಜನ ಡ್ಯಾಡಿ ಕಡ್ಪುಡ್ನ ಡ್ರೆಸ್ ಅವು ಪಿಂಕ್ ಕಲರ್ ಶರ್ಟ್ ಇನ್ನು ಆಂಡ ಒಟ್ಟಿಗೆ ಏನೆಲ್ಲ ಅಟ್ಯಾಚ್ ಮಾಡ್ಪಾಯ ಅವು ವೀಡಿಯೋದೊಟ್ಟಿಗೆ ಇಜ್ನೇ ನಾನು ಅಲ್ಪ ಸಬ್ ಟೈಟಲ್ ಪಾರ್ದೊಡ್ಪಾಯ ತುಳುಟು ಮಸ್ತ್ ಖುಷಿ ಅಂಡು ಡ್ಯಾಡಿ ಅಂಗಿ ದೈಕ್ ಪಂಡ ಏಫಲ ಮಮ್ಮಿ ಕಡಪುಡು ಅಂತೀರಿ ಸೊ ಈ ಸರ್ತಿ ಡ್ಯಾಡಿ ಕಡಪುಡೀರಿ ಖುಷಿ ಅಂಡ್ ಮಸ್ತ್ ಸರ್ಪ್ರೈಸ್ ಇರೇ ಗುಂಡು ಓಕೆ ಬಲೇರಿ ಕ್ಲೋಸ್ ಯುವರ್ ಐಸ್ ಮೂಲ ಇಂಚಿತಲೆ ಏನಂತಲೆ ಕೈ ಇಂಚು ಬಂದ್ ಮಾಡ್ಲೆ ಕಣ್ಣಗೆ ಐಸಿಗೆ ಕ್ಲೋಸ್ ಯುವರ್ ಐಸ್ 1 minute okay don't open your eyes okay yes 1 minute ganveer okay wait a minute surprise it's for me yes open one linchi tule mule mul kuchile bale hide bale yan tosh pave no babela ande deple ಗೊಬ್ಬರತ್ತು ಬರೇ ರೀ ಕಲ್ಪೆರೆ ಸರಿ ಕೈಟ್ ಬತ್ಲಿ ಎ ಬರಲಿ ಎ ಒತ್ತುದು ಬರೆಯುಚ್ಚಿ ಬಲೆ ಎಮ್ ಬರಲಿ ಎಮ್ ಇಂಚಂದಿ ಅವು ಡಬ್ಲ್ಯೂ ಅಂಡು ಪಿ ಹಾಂ ಪಾಪಗೆ ಥ್ಯಾಂಕ್ ಯು ಪಂಡರೀರು thank you